ಅಂದ್ ಯಾನ್ ಪಾಡುವೆ ಆ ಮಲ್ತು ಕುಲ್ಲಿ ಪೂರಲ ಯಾನೆ ಮಲ್ಪ ನನ್ನ ಬಸಳೆದನೆ ಫ್ಯಾನ್ ಪೇಜ್ ಓಪನ್ ಮಲ್ಪು ಫ್ಯಾನ್ ಪೇಜ್ ತುಲೆ ಎಂಗಲ್ಲ ಬಸಳೆ ತುಲೆ ಹತ್ತು ಮಾರ ಕಾಲ್ ಪ್ಯಾಕೆಟ್ ಪಾಡಿಯ ಒಂಜೆ ಗಿಡಕ ಖಾಲಿ ಹಿಂದೆ ನಾಲ್ಕ ಕಬ್ಬೆಜ್ಜೆ ಪುಡವನ ಅಂದಿ ಎರೆಗ್ಲ ಇಲ್ಲಡ ಅಂಜೋಕ್ಲೆ ಇಂಚ ಬರ್ರೆ ಬಲ್ಲಿ ಪರಿಸ್ಥಿತಿ ಅಯ್ಯೋ ದೇವ ಆಂಡ ಓಡೆ ಬರ್ತೀನಿ ಆಂಡ ಬಂಡ ಎನ್ನಾತ ಬೇಲೆ ಇನಿ ಯಾನ್ ಬತ್ತದ ಬೇಲೆ ಮಲ್ಪರ ಒಂಜಿ ರೀಸನ್ ಉಂಟು ಲಾಸ್ಟ್ ಸುರುಕು ಏರ್ ಮಲ್ಪೇರ್ ಪನ್ಪಿನ ವಿಷಯ ಆಯ್ತು ಲಾಸ್ಟ್ ಕೊತ್ತಂಬರಿ ತಪ್ಪು ಏರ್ ಬಾಡೇರ್ ಪನ್ಪಿನೇ ವಿಷಯ ಅವು ಲಾಸ್ಟ್ ಯಾನ್ಲ ಮೊಲ್ಲ ಒಂಜಿ ಎನ್ನ ಅಮ್ಮಗ ಒಂಜಿ ಕಮೆಂಟ್ ಬೈದಿನ ರಿವೀಲ್ ಮಲ್ದಿದ್ದದೆ ಸೊ ಮಾತೇರ್ನಲ ಕಮೆಂಟ್ ತೂದು ಮಸ್ತ್ ಖುಷಿ ಅಂಡ್ ಉಂಡು ದಾದ ಪನ್ಪ ನೋಡ್ಚಿ ಇತ್ತಪ ನೋಡಿ ಸಸ್ಪೆನ್ಸ್ ಬಸಳೆ ಎಂಚ ದಪ್ಪ ಆಪುಂಡು ಐತ ಗ್ರೋತಿಗು ದಾದ ಬೋರ್ಡ್ ಅವು ಪೂರ ಚೂರು ಕಮೆಂಟ್ ಮಲ್ಪುಲೆ ಹಾಯ್ ಫ್ರೆಂಡ್ಸ್ ಯಾನಿತ್ತೆ ಪಡುಬಿದ್ರೆಗೆ ಬೈದೆ ಪಡುಬಿದ್ರೆ ಇಲ್ಲಡುಳ್ಳೆ ಯಾನಿತ್ತೆ ಇತ್ತೆ ಫಸ್ಟ್ ಒಂಜಿ ಬೇಲೆ ದಾದ ಗೊತ್ತುಂಡೆ ಏನ್ ಫಸ್ಟ್ ಬಸಳೆ ಎಂಚ ಆತುಂಡೆ ಪಂಡು ತೂವಡು ಎಂಚ ದೀತೇರು ಮುಕುಲು ಬಸಳೆ ದಾದ ಜೀವ ಉಂಡ ಐಕ್ ಫಸ್ಟ್ ಅವ ಎಂಕ್ ಡೌಟ್ ಬರೋದುಂಟು ಬಸಳೆ ತೂಪಿನ ದುಂಬು ಎಂಕಲ್ನ ಒಂಜಿ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ್ಕ ಫೇಸ್ಬುಕ್ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಅಕೌಂಟ್ ಫಾಲೋ ಮಲ್ಪುಲೆ ಐತ ಲಿಂಕ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಾರ್ದಿಪ್ಪುವ ವಲೆ ಫ್ರೆಂಡ್ಸ್ ಹರೇ ರಾಮ ಹರೇ ಕೃಷ್ಣ ಪರಂತ ಒಂದು ವಿಡಿಯೋ ಚಾಲ ಬಸಳೆ ಮಸ್ತ್ ಎತ್ತರ ಆಗ್ತುಂಡು ಅವೇನ ಬಗ್ಗದೀನಿ ನಿನ್ನ ಬಸಲದಾದ ಅಂಚ ಬಗ್ಗದೀನಿ ಬಸಳೆ ಮಾತ್ರ ಮಲ್ಲ ಆತಂಡು ಬಸಳೆ ಹೈಟ್ ಆತುಂಡು ಬಟ್ ನೆಲಟುಂಡು ತುಕ ತೋಪವು ಓಲು ಪೂರ ಮಿತ್ತು ಬರುವತ್ತ ಮಿತ್ತು ದಪ್ಪ ಅವು ನಿಜ ದಾಲ ದಪ್ಪ ಇಜ್ಜಿ ದಮ್ಮಿಜ್ಜಿ ದಾಲ ದಮ್ಮಿಜ್ಜಿ ಒಂದು ದಪ್ಪ ಬೋಡತ್ತೆ ಅಂದ್ ನರ್ಕಟ್ಟೆ ಉಂಡು ಎನ್ನ ಲೆಕ್ಕ ಫ್ರೆಂಡ್ಸ್ ಬೊಕೊಂಜಿ ವಿಷಯ ಎಂಕುಲು ಚಪ್ಪರ ಪಾಡಿನಾಗ ಮಿತ್ತು ಹೈಟ್ ಹಿಡಿತ್ತುಂಡು ಬೊಕ ಇರು ಪೂರ ಕಮೆಂಟ್ ಮಲ್ತಿತ್ತಾರತ್ತ ಹೈಟ್ ಆಂಡ್ ಮಸ್ತ್ ಹೈಟ್ ಆಂಡ್ ಪಂಡು ಐಕ್ ಎಂಕ್ಲೆಗು ತೋಜುಂಡು ಅಂಚನೆ ಹೈಟ್ ಆಂಡ್ ಚಪ್ಪರ ಅಂಚ ಎಂಕುಲು ಚೂರು ತಗ್ಗು ಮಲ್ತ ಇರು ಖಾಲಿ ನೀರು ಮಾತ್ರ ಹಾಕಿದ್ದ ಏನ ಪಾಡು ಇತ್ತು ಲೈಕ್ ಏನ್ ಪಂಡಿತ ಪೋಪುನ ದುಂಬು ಸೊ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋಡ್ ಎಂಕುಲು ಚೂರು ನೆಲ ಕಡ್ಲೆದ ಹಿಂಡಿ ఒక ಗೊಬ್ಬರ ಚೂರು ಕಣ್ಪ ಐತ ವಿಡಿಯೋ ಇತ್ತೆ ಮಲ್ತೊಂದುಲ್ಲ ಬೊಕ್ಕ ಅಲ್ಪ ಅಲ್ಪ ಚೂರು ಅಡ್ಡ ಕಟ್ರೆ ಉಂಡು ಚೂರು ಮಡಲ್ ಚೂರು ದೀವೋಡು ಐತಲ ಉಂಡು ವಿಷಯ ಬೊಕ್ಕ ಈರೆಗ್ ಬಸಳೆ ಎಂಚ ದಪ್ಪ ಆಪುಂಡು ಐತ ಗ್ರೋತಿಗು ದಾದ ಬೋರ್ಡ್ ಅವು ಪೂರ ಚೂರು ಕಮೆಂಟ್ ಮಲ್ಪುಲೆ ಎಂಕಲೆಗ್ ದಾಲ ಗೊತ್ತಿಜ್ಜ ಐತ ಬಗ್ಗೆ ದಾಲ ಗೊತ್ತಿಜ್ಜಿ ಎಂಕ್ಲೆಗ್ ಐಕ್ ದಾದ ಬೋರ್ಡ್ ಬಸಳೆಗ್ ಪಂದು ಕಮೆಂಟ್ ಮಲ್ಪುಲೆ ಸೊ ನಮ್ಮ ಇತ್ತೆ ಕೃಷಿತ ಅಂಗಡಿಗೆ ಪೋದು ಕೃಷಿ ಗೊಬ್ಬರ ಪೂರ ತಿಕ್ಕೊಂಡತ್ತ ಅಲ್ಪ ಪೋದು ದಾದ ತಿಕ್ಕೊಂಡು ಪಂದು ತೂಕ ಬಲೆ ಪತರ್ಕ ಅಂಚನೆ ಅಂಚ ಬಸಳೆಗ್ ದಾದ ಬೋಡು ಐತ ಗೊಬ್ಬರ ಪೂರ ಎಂಕ್ಲು ಪತೊಂದ್ ಬರ್ಕ ಸುಫಲ ಬಂದೋಣ ಬೋರ್ ಅದು ಕಲ್ ಬಸಲ ಬರ್ತದೆ ಬಸಳೆ ಟೊಮೆಟೊದ ಪೂರ
ಬೇತೆ ಕೆಕ್ಕತ್ತಿಗೆ ಉಂಟು, ಉಂಟು, ಮೆಣಸು ಉಂಟು, ತರಕಾರಿ ಉಂಟು, ಕಪ್ಪೆಗೆ ಇದು ಒಂದು ಬಸಲ ಮಲ್ಲದಾರ ಉಂಟೆ ಉದ್ದಾತು ನಾಡ ಸಪೂರಡೆ ಉದ್ದಾತು ಈಗ ಐಟಿದ್ದ ಮಣ್ಣು ಕೊಡ್ಕೊಂಡು ಗಟ್ಟಿ ಆದ ಮಣ್ಣು ಆ ಮಣ್ಣು ಅಂತ ಮುಖದ ಉತ್ತಲೇ ಮತ್ತೆ ಉಂಡೆ ಪಾಡಿ ಲಾಕಿದ ಮಣ್ಣು ಇನ್ನು ಶುರು ಮಾಡಿ ಏತ್ ಗುಂಡಿ ಮಾಡ್ಕೊಡವು ಚುಚ್ಚೂರು ಮಣ್ಣು ಏತ್ ಟೈಮ್ ಬರ ಪಾಡೋದು ಮುಖಕ್ಕೆ ಒಂದು 1 ಮಂತ್ ಬಿಟ್ಟು ಪಾಡು ಮಾಡಿ ಹೊರ ಪಾಂಡೆ 1 ಮಂತ್ ಪಾಡು ಪಾಡು ಮಾಡಿ ಹಂಗಲೇಗಿತ್ತೆ ಪಾಡಿಡ್ಬೇಕು 6 ಮಂತ್ ಹಾಗೆ ಪಾಡು ಮಾಡಿ. The next day. ಫ್ರೆಂಡ್ಸ್ ಇತ್ತೆ ವಿನಿಶ್ ಬೈದ ಯಾನ ರಪ್ಪ ಬತ್ತು ಕೂಡ್ಲೆ ಯಾನ ಬ್ಲಾಗ್ ಚಾಲ್ ಮಲ್ದೆ ಇನ್ನಿ ಒಂಜಿ ಕಂಟೆಂಟ್ ಉಂಡು ದಾದ ಪನ್ಪ ನೋಡ್ಚಿ ಹಾ ಇತ್ತಪ್ಪ ನೋಡಿ ಸಸ್ಪೆನ್ಸ್ ಯಾನಿತ್ತು ಜಿ ರಡ್ ಕಂಟೆಂಟ್ ಯಾನಿತ್ತು ಜತ ವಿಡಿಯೋಡು ಐಕೆ ವಿಡಿಯೋ ಬಲ್ದಿಚ್ಚಿ ಯಾನಿತ್ತು ಜತ ರಡ್ ವಿಡಿಯೋಡು ಐಕೆ ಜನ ಕುಲ್ಪರ ಎನ್ನ ಫ್ಯಾನ್ಸ್ ನ ಕುಲ್ಪರ ತೂತಿಚೇರ ವಿಡಿಯೋ ಅಂಚದಲ್ಲತ್ತು ಹಾಯ್ ವಿನಿಶ್ ಬೇಗ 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 ಡ್ರೆಸ್ ಚೇಂಜ್ ಮಾಡ್ತದ ಬಲ ಮಸ್ತ್ ಬೇಲೆ ಉಂಡು ಇನಿ ನಿಕ್ಕ ತಿನ್ಪಿನ ಮಾತ್ರ ಗೊತ್ತಿತ್ತು ಮತ ಒಂದು ಇನಿ ಮೊರನಿ ನಿಕ್ಕ ಲಂಚ್ ತಿಕ್ಕದೇನದ ಪಾನಿಪುರಿ ಅವು ಎನ್ನ ಲಂಚ ಬೆದೆಯನ್ನು ಅಕ್ಕನ ಇದೆ ಇನಿ ಎನ್ನ ಲಂಚ ನೂಡಲ್ಸ್ ಈ ಪಾತ್ರನ ವಿಡಿಯೋ ಉಂಡು ಜನಕುಲು ತೂದೇರು ಬೇಗ ಕೆಲಸ ಉಂಡು ಲಾಗ್ ಅಂಪೇರ್ ಉಂಡು ಬೇಗ ಡ್ರೆಸ್ ಚೇಂಜ್ ಮಾಡ್ತಿದ್ರೆ ರಪ್ಪ ಹೊರಡಿತ್ತೆ 2 ನಿಮಿಷ ಚಪ್ಪಲ್ ಹಾಕೊಂಡ್ ಬಾ ಯಾನ್ ಬೈದೆ ಅಂದು ಯಾನ್ ಬೈದೆ ಸೊ ವಿನಿಶ್ ಹರೇ ರಾಮ ಹರೇ ಕೃಷ್ಣ ಸೊ ಇತ್ತೆ ಕೈಟ್ ಗೆತ್ತಂಡ್ರೆ ಬಲ್ಲಿ ಕತ್ತಿ ಇಂದ ಗೆಪ್ಪು ಇತ್ತೆ ವಿನಿಶ್ ಇತ್ತೆ ಡ್ರೆಸ್ ಚೇಂಜ್ ಪೂರ ಮಲ್ತದ ಬೈದೆ ಸೊ ಇತ್ತೆ ನಮ್ಮ ಮೋಸಲ ವೆಪನ್ಸ್ ಉಂಡು ಕರ್ಪರೆಗೆ ಉಂಡು ನಡರೆಗ್ ಅವು ನಡರೆಗೆ ಒಂದು ಕಡ್ಪರೆಗೆ ಸೊ ಎಂಕುಲಿ ನೀ ದಾದ ಮಲ್ಪುನ್ ಬಂದ್ ನಿಗಲ್ ಪೂರ ತಿಂಕ್ ಮಲ್ಪವ್ರು ದಾದಾದಿಪ್ಪು ಬಂದ್ ಸೌಂಡ್ ಮಲ್ಪಾಡ ಕೇನುಚಿ ಸೊ ಇನಿ ಎಂಕುಲ್ ದಾದ ಮಲ್ಪುನ್ ಗೊತ್ತಂಡೆ ಮಸ್ತ್ ಎಂಕಲ್ ಬೇತೆ ಮಾತ ಕಂಟೆಂಟ್ ಇಲ್ಲ ಮಾತ ಕೆಲ ಹೈಯೆಸ್ಟ್ ಕಮೆಂಟ್ ಏನ ಗೊತ್ತಂಡೆ ಬಸಲೆ ಎಂಚೋಂಡು ಸೊ ಇನಿ ಎಂಕುಲು ಬಸಲೆ ನಡ್ದು ಏತ್ 15 days ಆಂಡ ಆದಿಪ್ಪು 15 ದಿನ ಆಂಡ ಎಂಕಲ್ನ ಬಸಲೆಗ್ ಸೊ ನಡ್ನಗವ್ ಎಂಚೆತ್ತ ಇತ್ತ ದಾದಾತನ ಬಂದಿ ನಿಕಲೆಗ್ ಇತ್ತ ತೋಪವ ಎಂಕುಲು ಸೊ ಐಕ್ ಒಂಚೂರು ಬೊಕ್ಕ ಮೊರನಿ ಎಂಕುಲು ಕೋಡೆ ಎಂಕುಲು ಪಂದಿತ್ತತೆ ಕೋಡೆ ಎಂಕುಲು ಪೇಟೆ ಪೋದು ಕೃಷಿ ಕೇಂದ್ರ ಪೂರ ಐಕ್ ಬೋಡಿತ್ತಿನ ಕೆಲವು ಗೊಬ್ಬರ ಸುಫಲ ಪುರ ಪತ ಇದ್ದ ಸೊ ಅವೆಲ್ಲ ಪಾಡ್ರೆ ಉಂಡು ಸೊ ಎಂಕಲ್ಲ ಬಸಲೆ ತುಲಿ ಎಂಚಾತನ್ ತುಲಿ ನಿಕುಲಿ ಬಲ ಸೊ ಎಂಕಲ್ನ ಬಸಲೆ ಎಂಚ ಆತಂಡು ತೂಲೆ ಎಂಕಲ್ನ ಬಸಲೆ ಪೂರ ನೆಲಟ್ಟಿ ಇತ್ತಂಡು ಚುಚ್ಚೂರು ಮಿಕ್ತು ಮಲ್ತದ ಬೊಕ್ಕ ಉಂದು ನಮ್ಮ ಚಪ್ಪರ ಚಪ್ಪರ ಪಂಟಿಜ್ಜಿ ಪಂತನತ ಅಂದ್ ಎಂಕಲ್ಲ ಚಪ್ಪರ ತುಲಿ ಇಡೆ ಕೊಡೀಕ್ ಪಾಡ್ದಿತ್ತ ಅವೇನಿತ್ತ ಇಡೆಗೆ ಜಪಡಾಯಿನ ಎಂಕುಲ್ ಇತ್ತೆ ಡಿಸ್ಟೆನ್ಸ್ ಇಪ್ಪುನು ಸೊ ಇತ್ತೆ ನನ್ನ ಅವು ತೋಪ ಹೋಗೆ ಬೆಂಡ್ ಆತಿನ ಪೂರ ಒಂದು ಪೂರ ನೆಲಟ್ಟೆ ಬತ್ತುಂಡು ಇಂದೆ ಒಂದು ತುಲೆಗೆ ಉದ್ದ ನೆಲಟೆ ಬೈತೀನಿ ಮಿತ್ತು ಬೋತು ಜವು ಒಂದು ಮುಲ್ಪ ಇಂಚ ಬರೋದು ಐಕ್ ದಾದ ಮಲ್ಪುಡು ಗೊತ್ತುಂಡ ಪೂರ ಮಡಲ್ ಕರ್ತದು ಸ್ವಲ್ಪ ದಿಯೋಡು ಮಡಲ್ ಕಟ್ತಿದಿ ಓಡು ಬೊಕ್ಕ ನೆಕ್ ಉಂಡತೆ ಇಂದೆ ಮೂಲ ಉಂಡತೆ ಒಂದ್ ಎಂಕುಲ್ ರಡ್ಡು ಮೂಲೊಂಜಿ ಕೋಲ್ ಪಾರ್ದತೆ ಅವು ಮಸ್ತ್ ದೂರ ಆತಂಡ ಅಡೆಗೆ ಅಡ್ಡಗು ಕೂಡ ಒಂಜೊಂಜಿ ಕೋಲ್ ಪೂರ ಕಟ್ಟೋಡು ಸೊ ಇತ್ತ ಅಲ್ಪ ಮಾತ ಅಡ್ಡ ಕಟ್ಟೋಡು ಐ ಬೊಕ್ಕ ಅವು ಇತ್ತ ಐತ ಬುಡ ಒಂಚೂರು ಓಪನ್ ಮಲ್ತದ ಐ ಕುಂದು ಪೂರ ಪಾಡೋಡತ ಸುಫಲ ಬೊಕ್ಕ ಗೊಬ್ಬರ ಒಂದು ಮೂಲ ಎಂಕಲ್ ರಡ್ ಐಟಮ್ ಉಂಡು ತುಲೆ ಇದೆ ಒಂದೊಂಜಿ ಸುಫಲ ನೆಟ್ ಬೊಕ್ಕ ಒಂಜಿ ಕೇಕ್ ಆತ ಒಂದೇನ ಕೇಕ್ ಆತು ನೀಮ್ ಕೇಕ್ ಪೌಡರ್ ಒಂದು ಪೂರ ನಿಕಲೆಗ್ ಉಂಡತೆ ನಿಕಲೆಗ್ಲ ಎಂಚ ಬೋಡಿತ್ತಂಡೆ ಎಂಕಲ್ನ ತೂಕ ಎಂಕಲ್ನ ಎಂಕುಲು ಪಾಡ್ದು ಎಂಚ ಹಾಪುಂಡು ತೂಕ
ಸೊ ಫ್ರೆಂಡ್ಸ್ ಎಂಕುಲು ಇತ್ತ ಅವೇನ್ ಪತ ಇದತೆ ಎಂಕಲೆಗ್ಲಿ ಇತ್ತ ಮುಟ ಯೂಸ್ ಮಲ್ತದ ಗೊತ್ತಿಜ್ಜಿ ಸೊ ಎಂಕುಲ್ ಇತ್ತೆ ಫಸ್ಟ್ ಎಂಕುಲ್ ಪಾಡುವ ಸೊ ಪಾಡ್ದು ಐಟ್ ಇಂಪ್ರೂವ್ಮೆಂಟ್ ಎಂಚ ಉಂಡು ಪಂದ್ ತೂದು ಬೊಕ ನಿಕುಲ್ಲ ಫಾಲೋ ಮಲ್ಪೆ ಎಂಕುಲ್ ರೆಕಮೆಂಡ್ ಮಲ್ಪುಗ ನಿಂಗೆ ನಂಜಿ ಚಪ್ಪರನೇ ಚಪ್ಪರ ಬಸಳೆಲ್ಲ ಆತು ಮೋಸ ಇಜ್ಜಿ ಬೆಳತ್ತುಂಡು ಕರೆಕ್ಟ್ ಅಲ್ಲ ಬೆಳತ್ತುಂಡು ಬಟ್ ಮಸ್ತ್ ಸಪೂರ ಸಪೂರ ಆತುಂಡು ಐಕ್ ಇತ್ತೆ ನಮ್ಮ ಸಮ ಮಲ್ಪುಗ ಮಲ್ಪುಗ ಐಕ್ ಬಂಜಿಗೆ ಬೋಡಿಸ್ತಿನ ಪಾಡುದು ಸೊ ಐಕಿದ್ರೆ ನಮ್ಮ ಬಂಜಿಗೆ ಬೋಡಿಸ್ತಿನ ಪಾಡುದು ಅದು ಪಾಡುಗ ಬಂಜಿಗೆ ಪಾಡುದ ಈ ಪಾಡ್ದನ ಬಂಜಿಗೆ ಮಧ್ಯಾಹ್ನ ಆತುಂಡು ಭಯ ಆತಜಿ ಗರ್ಮ ಇನ್ನು ಯಾನ್ ಬತ್ತದ ಬೇಲೆ ಮಲ್ಪರ ಒಂಜಿ ರೀಸನ್ ಉಂಟು ಲಂಚ ಓಪ್ಪ ಐಶು ದಾಲಕ್ಕೆ ಏನುಂಡ ನೀ ಕಿಜ್ಜಾತ ದಾಲಕ್ಕೆ ಏನು ಜಾತ ಯಾನ್ ಎನ್ನ ಫ್ರೆಂಡ್ಸ್ ನಾಗೆಲ್ಲ ಪಾರ್ಟಿರಿ ಸೀಕ್ರೆಟ್ ಪೂರ ಉಂಡ ನಿಕಲ್ನ ಅಂಡ್ ಸೀಕ್ರೆಟ್ ಪುರ ಉಂಡೆ ಎಂಕ್ಲೆನ ಎಂಕ್ ಬಂತು ಆತ ಅಡಿಗೊಂಚಿ ನಿಂಗೆ ಪನ್ಪುಜ ಸೀಕ್ರೆಟ್ಸ್ ನೇರಲ್ಲ ಪನ್ಪೆರ ಅದ ಈ ಪಾಯಿಂಟ್ ಇಡಗೊಂಚಿ ಕಟ್ಟು 15 ದಿನ ತುಲೆ ಎಂಕಲ್ನ ಬಸಲ್ ನನ್ನ ಮಸ್ತ್ ಟೈಮ್ ಬೋರ್ಡ್ ಬಂದ್ ಇಜ್ಜಿನೆಕ್ ನನಂಜಿ 15-20 ಡೇಸ್ ಇತ್ತೆ ನಮ್ಮ ಪೂರ ಗೊಬ್ಬರ ಪಾಡಿ ಬೊಕ್ಕ ಒಂದು ದಪ್ಪ ದಪ್ಪ ತಿಂದ್ರೆ ಆದಿಪುಣ ಅಂದತ ಆದಿಪುಣತ ಸೊ ಇತ್ತೇನೆ ಪೂರ ಕಮೆಂಟೆಡ್ ಕ್ಯೂಟ್ ಉಂತ್ಲೆ ಅವೇ ಏರೇ ಪೂರ ಬಸಲೆ ಬೋಡಾಕುಲು ಕ್ಯೂಟ್ ಅಂದ್ ಕ್ಯೂಟ್ ಕ್ಯೂಟ್ ಕ್ಯೂ ಕ್ಯೂ ಲೈನ್ ಇಡು ಉಂತ್ಲೆ ಮೆಸೇಜ್ ಪಾಡ್ಲೆ ಏರೇ ಪೂರ ಬೋರ್ಡ್ ಬಂದ್ ಕಟ್ಟಿಗಿರುವ ವೆಜಿಟೇರಿಯನ್ ಬಸಲ್ ಅದಕ್ಕೊಂದು ಕೋಲ್ಡ್ ಇದ್ಬಿಡ್ತಾನ ಸೊ ಇತ್ತ ರಟ್ ಸೈಡ್ ಕಡಿತಾಂಡದ ನಾನು ಇಂಚಿದ ಈಗ ಅಲ್ಪದಲ್ಲಿ ಇಜ್ಜದ ಬಸ್ಸಲ್ಲ ಅದು ನಾನು ಕುಡಂಜಿ ಲೇಯರ್ ಬೋರ್ಡ ಮುಲ್ಪ ಬೊಕ್ಕ ಮಲ್ಪಗಾನ ಮಲ್ತು ಬಿಡ್ಕಾನ ಮಲ್ತು ಬಿಟ್ರೆ ಕೋಲು ಓಲ್ತುದಾನ ಒಂದು ಮಸ್ತ್ ಉದ್ದ ಆತಂಡು ತೂಲೆ ಐಕ ಸಪೋರ್ಟ್ ಬೋರ್ಡ್ ಒಬ್ಬ ಹೂವೇನು ಹೊಡಿಬೋತಿ ನಾವು ಆಕಾಶೋಗ ಸರಿ ಕುಡಂಜಿ ರಡ್ಡೆ ಕೋಲ್ ಕನ್ಕ ಅಂಚಿಗ್ಲ ಜಾದ ಸಪೂರ ಬಸಲೆ ಮಾರ ಈಕೆ ಪಾಡುಡು ಏ ಸಪೂರ ಅಂದಿ ಅವನನ್ನ ಒಂದು ಪಾಡಿ ಬೊಕ್ಕ ಕರೆಕ್ಟ್ ಆಪು ಫ್ರೆಂಡ್ಸ್ ತೂಲೆ ಎಂಕುಲು ಖಾಲಿ ರೈಟ್ ಸ್ಟೆಪ್ ಕಟ್ಟದಿತ್ತಿನತಿ ದುಂಬಲೆ ಇತ್ತೆ 4 ಸ್ಟೆಪ್ ಕಟ್ಟದ ಅಂಡ ಬಸಲೆ ಮಸ್ತ್ ಉದ್ದ ಆತಂಡು ಇದು ತೂಲೆ ದೇ ಈತ್ ಮಿತ್ತು ಬೈದನ್ ಐಕೆ ಎಂಕುಲು ಮೂಲೊಂದು ಸ್ಟೆಪ್ ಕಟ್ಟಿಯ ಗೊತ್ತಾಂಡೆ ಸ್ಟೆಪ್ ಕಟ್ಟಿಯ ನಾನ ಸೊ ವಯಸ್ಸು ದಾದ ಮಲ್ತೊಂದುಲ್ಲ ಮಡಲ್ನ ಪೂರ ಮಡಲ್ ಒಡೆಗ್ ಮಿತ್ತಗ್ ಮಡಲ್ ಪಾಡ್ರೆಗ ತಿರ್ತ ಪೂರ ದೀವಾರೆಗ ಸರಿ ಬೇಗ ಬೇಗ ನನ್ನ ಗೊಬ್ಬರ ಪಾಡೋಡು ಅಂಚ ದೀಪಾವಳಿ ಇಂಚದೇನದಿಲ್ಲ ಚಪ್ಪರ ಬಂಡ ಚಪ್ಪರ ದಾಲಪನ್ ಮಸ್ತ್ ಕಮೆಂಟ್ ಬೈದೆ ನಿನ್ನ ಚಪ್ಪರ ಉದ್ದ ಅಂಡತ ಪನ್ರೆ ಪುಚ್ಚಿ ಅವು ಇತ್ತೆ ನನ್ನ ಮುಲ್ಪ ಪೂರ ಬತ್ತದ್ದು ನನ್ನ ಮಿತ್ತು ಬೋಂಡ ಕೂಡ ಚಪ್ಪರ ಮಿತ್ ಮಲ್ಪ ಮೂಲಿ ಇತ್ತು ಬೇಲೆ ಒಂದುಂಡ ಆಯ್ನ ಒಂಜಿ ಬೇತೇನೆ ಸ್ವಲ್ಪ ಆಯ್ ಆರ್ಯಂತೂ ಒಮ್ಮಿ ನಾನೇ ಮಲ್ಲ ಬೇಲೆ ಹಾಕ
ಆಯ್ಕೆ ಜಿನಿ ಎಂಕದ ಲಂಚ ಏನದ ಬೇಲೆ ಮಲ್ಪುನು ಮಾತ ಟೈಮ್ ಆಯಾಗ ಕೊರುಂಡಾವ್ ಎಂಕ್ ಲಂಚ್ ಅವೇ ಎನ್ನ ಬಗೆ ಬಗೆ ತುತ್ತಾರೆ ಅಂದ ಐಕೆ ಎಕ್ಕಡ ಕಾಲಿಫ್ಲವರ್ ಕಂದಿನಿ ಪೇಂಟ್ ಇರ್ತೇನೆ ಅಂದ್ ಎಂಕುಲ್ ಬಟ್ರ ಎಂಕುಲ್ ಹೋಟೆಲ್ ಪೂರ ತಿನ್ಪುಜ ಐಕ್ ಇಲ್ಲಾಡ್ ಮಲ್ಪುನ್ ಬೊಕೇನ ಒಕ್ಕುಲೆ ಸರಿ ಒಕ್ಕುಲೆ ತೀತಿಯ ಒಂದಲ್ಲ ಬೇರ್ ಮುಲ್ಪನೆ ಉಂಡು ಮಿತ್ತುಡು ಯಾವ ಬೊಕ್ಕ ಐಟಮ್ ಇತ್ತು ಎಕ್ಸ್ಟ್ರಾ ಮಣ್ಣು ಪಾಡೋಡು ಅಂದು ಅವು ಮಣ್ಣು ಯಾವ್ಜಿ ಮಸ್ತ್ ಹೈಟ್ ಬೋರ್ಡು ಆತು ಪೂರ ಪಾಡ್ರೆ ಇಜ್ಜಿ ಆತು ಪಾಡುಂಡ ಅವು ಸೈಪುಂಡು ಯಾವ ತೀತಿತ್ತು ನನಂಚೂರು ಅವು ನನಂಚೂರು ಬಸ್ಸಲ್ಲಿ ಅಲ್ಲಾಗ್ತದೆ ಅವು ಸೋಂಪ್ನ ಜವಾಬ್ದಾರಿ ಏನು ಐಕಲೆ ಚಪ್ಪರ ಮಲ್ಪರೆ ಯಾನು ಚೂರು ಮಾಡಲು ಐಕ್ಲ ಚಪ್ಪಾರ ಮಲ್ಪನ ಈ ವಿಡಿಯೋ ಮಾಡ್ತಾರೆ ಅವೆ ನೇರ್ಲ ತೂವಾಯರು ಅಂದ್ ನೆಕ್ಕತ್ ಜನ ಎಡ್ಡೆದ್ದೆ ಚಪ್ಪರ ಚಪ್ಪರ ಎಡ್ಡೆದ್ದೆ ಅತ್ತ ಒಂದು ಚಪ್ಪರ ಸೇರತ್ತ ಕೂಡ ಆ ಚಪ್ಪರ ಏರ್ ತೂಪಿ ಅದೇ ಫ್ರೆಂಡ್ಸ್ ಅದನ್ನೆಲ್ಲ ಬೋರಾವ್ ತೋಪ ಉಜ್ಜಿ ಅತ್ ಯಾಮ್ ಪಂದಿತ್ತದ ಐಕೆ ತುಲ ಯಾಮ್ ಪಂದಿತ್ತ ಚಪ್ಪರೇರೆಲ್ಲ ಮಲ್ಪರೆತ್ತಂಡ ಕಮೆಂಟ್ ಪಾಡ್ಲೆ ಬಂತು ಒಂಜಿ ಕಮೆಂಟ್ ಇಜ್ಜಿ ಗೊತ್ತುಂಡು ಎಂಕ್ ಬಟ್ರೆ ಎಂಕಲ್ನ ಮೂಲ ಚಪ್ಪರ ಮಲ್ಪರೆಂಡು ಬಂದು ಏರ್ಲ ಕಮೆಂಟೇ ಮಲ್ದು ನಾನು ಅವೆಲ್ಲ ಚಪ್ಪರ ಮಲ್ಪರೆ ನಿಖಲ್ನ ಅಂಚ ಉಂಡು ಚಪ್ಪರ ಅತ್ತೆ ಆತು ಶೋಕ್ ಮಲ್ದರ್ ಚಪ್ಪರ ಐಕೆ ಡಿಮ್ಯಾಂಡ್ ಇಜ್ಜಿ ಇರೆಗ್ ಹಣ ಮಲ್ಲೆ ಜಾವ ಮಸ್ತ್ ಜನ ತೂದ್ ಮಸ್ತ್ ಕಮೆಂಟ್ ಕೊಡ್ತೇವೆ ಇಂಕ ಆತಿಯ ಕೆಲವರಿಗೆ ಪೂರ ಕನ್ಫ್ಯೂಷನ್ ಆತಂಡು ಉಂದುದಾದ ಬಸಳೆದ ಚಪ್ಪರನ ಮನೋಳಿದ ಚಪ್ಪರನ ಅದೇ ನೋಡು ಮಾರೆ ಆಂಡ ಓಡೆ ಬರ್ತೀನಿ ಆಂಡ ಬಂಡ ಎನ್ನಾತ ಬೇಲೆ ನನ್ನ ಅಣ್ಣನೊಂದು ಲಂಚ ಕೊಲ್ದಾಯನ ಬೇಲೆ ಎನ್ನಾತ ಬೇಲೆ ಗೊಬ್ಬರ ಮಾಡಿ ನಿನ್ನ ಅತ್ತು ಪೂರಕುಲ ಹೆಂಗ್ ಬಂದ್ ಬರುತ್ತೆ ಆ ತಿನ್ಪುನ ತಿನ್ನ ಅಂತ ಉಂಬೆನೆ ತಿನ್ಪೆ ದಿನಾಲ ಹೆಂಗ ತೆಚ್ಚ ಒಂದು ಮಾತಲ ಯಾನೇ ಮಲ್ಪೋಡು ಲಂಚ ಬೋರ್ಡ್ ಪಂಡ ಯಾನೇ ಮಲ್ಪೋಡು ಮಾತಲ್ಲ ಒಂದು ಯಾನ್ ಬೊಕ್ಕ ಗೋಬಿ ಮಲ್ಪುಜ ಎರೆಗ್ಲ ಇಲ್ಲಡ ಅಂಜೋಕ್ಲ ಇಂಚ ಬರ್ರೆ ಬಲ್ಲಿ ಪರಿಸ್ಥಿತಿ ಅಯ್ಯೋ ದೇವ ನಾನು ಕಾಮಿಡಿ ಮಾತಾಡ್ತೀನಿ ಪ್ರಾಪರ್ಟಿ ಕಾಮಿಡಿ ಗಿಲ್ಲಿ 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 ಬೊಚ್ಚಿ ಏತ್ ಪಾಡೋಡ್ಗೆ ಅರ್ಧ ಪಾಡ್ಗ ಚೂರು ಯಾವು ಜಾಸ್ತಿ ಪಾಡಂಡ ಅವು ಬದುಕುಜ್ಜಿ ಸೈಪುಂಡು ನೀತಿ ಯಾವು ಬೊಕ್ಕ ತೂಲ ಎಂಚ ಬಂದು ನೇನ್ ಪಾಡು ಆಯ್ ಬೊಕ್ಕ ಅವು ಕೊರ್ಪೆ ನಿಕ್ಕನ್ ಕುಡನ್ ತೊಟ್ಟೆದ ಒಂದ ಯಾನಿತ್ತು ಉಲಾಯ್ ಪೋಡ ಪೋ ಗಟ್ಟಿ ಪರ ಪ್ರಾಯ ಅಂಡ 15 ದಿನ ಅಂಡ ಕಟ್ಟದು ಈ ಅವಲೆ ಜೆಪ್ಪು ಎಂಚ ಆತನ್ ಬೆಡ್ರೂಮ್ ಲೆಕ್ಕ ಆತು ಜೇಯೆ ತುಲೆ ಈ ಅವಲೆ ಜೆಪ್ಪು ಎನ್ನ ಬಸಲೆ ಜೆಪ್ಪ ಅವಲೆ ಸರಿಪಾಡೈಕ್ ಯಾವ್ಜಾ ಅವು ಮುಕುಲ್ ಫ್ರೆಂಡ್ಸ್ ನಕುಲ್ ಪನೋಡಿ ಯಾವ ಬಂದು ಹೆಂಗ್ ಗೊತ್ತುಂಡ ತುಂಬಿಲ್ಲ ಮರಸಿ ಯಾವ ಮಾರ ನಿಂಗೆ ಫುಲ್ ಬುಡೋಕು ಪಾಡುಡ ಅವೇನು ಸುತ್ತದಾದ ಪಾಡುವ ಸುತ್ತನೆ ಪಾಡೋಡು ಏನೇನ ಪಾಡ್ರೆ ಸುತ್ತನೆ ಪಾಡೋಡು ಸುತ್ತನೆ ಪಾಡೋಡ
ಆಂಡ ಖಾಲಿಯಾ ಏನೇ ಹತ್ತು ಮಾರ ಕಾಲ್ ಪ್ಯಾಕೆಟ್ ಪಾಡಿಯ ಒಂಜೆ ಗಿಡಕ್ಕ ಖಾಲಿ ಹಿಂದೆ ನಾಲ್ಕ ಕಬ್ಬೆಜೆ ಪುಡವನ ಅಂದಿ ಬೊಕ ಯಾನ್ ಎಂಚ ಕೇನದು ಗಿಡನ ಸೈಯು ಆ ಮಸ್ತ್ ಹೀಟ್ ಗಿಡ ಅಂದೇ ವಿನಿಶ್ ಅವೇ ಅನ್ನ ಪಂಡೆ ಆಯ್ತು ಚೂರ್ಗೆ ತೈಕೆ ಬಾಡ್ಲಿ ಪಾಪ ಯಾವ ಇಪ್ಪಡಿ ತೊಂದರೆ ಅಜ್ಜಿ ಬಸ್ಸಲ್ಲಿ ಲಾಯ್ಕ ಆವಡು ಇಪ್ಪಡ್ ಮಸ್ತ್ ಪೋಣ ಮಲ್ಲೆ ಲಾಯ್ಕ್ ಆವಡು ಕಿಜ್ಜಂಡ ದಾದ ಹಾಕೋ ಗೆಪ್ಪು ಆಂಡು ಅರ್ಧ ಡಬ್ಬಿ ಬಾರ್ದು ಕೊಡ್ತ ಯಾನ್ ಕೈಟೆ ಪಾಡ್ವೆ ಕೈಟೆ ಪಾಡಿ ಎಂಕದ ಕೈ ಪೋಗ್ಲಿ ಮಂಡಿ ಮಸಾಲೆ ತೈಯು ಏ ಪಾಡಿ ಯಾವಂತ ಯಾವ ಮಸಾಲೆ ತುಳಗೆ ಎಂಚ ಆತನ ತೈಲ ಮಾತ ಇತ್ತೇನೆ ಆಸೆ ಒಂದು ತಿಂತ ಒಂದು ಅಂಡ್ ಒಂದೇನು ಸುಮಾರು ಜನ ಲೈಕ್ ಮಲ್ಪೇರವ ದಾಯ ಗೊತ್ತುಂಡ ನಮ್ಮ ಮಾತ ವಿಡಿಯೋಡ್ಲ ಉಂಡದ ಮಾತೆರ್ಲ ಆ ವಿಡಿಯೋಡ್ ಮಲ್ದಿನ ಕಮೆಂಟ್ಗೆ ರಿಪ್ಲೈ ಕಮೆಂಟ್ ಮಲ್ಪುನತ್ತು ಆ ನಮ್ಮ ವಿಡಿಯೋಡ್ ಇತ್ತಿನ ಕಂಟೆಂಟ್ ಕಮೆಂಟ್ ಮಲ್ಪುಜೇರು ಪೂರ ಕುಲ್ಲಕೇನು ಬಸಲೆ ಚಪ್ಪರ ಎಂಚ ಆತಂಡು ಬಟ್ರೆ ಬಸಲೆ ಚಪ್ಪರ ಎಂಚ ಆತಂಡು ಬಸಲೆ ಬಂದು ಏತು ಕಮೆಂಟ್ ಗೊತ್ತುಂಡ ಇಂದೆ ತುಲೆ ವಾಟ್ ಇಸ್ ದಿಸ್ ಏನೋ ಒಂದು ಸುಪಾಲ ತಿನ್ರೇಗ ತಿಂದ್ರೆ ಅವು ಕಾಫಿ ಬೀಜ ಲೆಕ್ಕನೆ ಉಂಡತ್ತ ನೆಕ್ಕಪುರದ ಮಸ್ತ್ ಕಾಸ್ಟ್ಲಿ ಇಜ್ಜಾವೆ 100 ರೂಪಾಯಿ 120 ರೂಪಾಯಿ ಇಪ್ಪುನು ಬಟ್ 6 ಪನ್ಪಿನ ತುಂಡ ನೆಟ್ ಮಸ್ತ್ ವರ್ತ್ ಉಂಡು ಬಂದು ಎಂಕಲೆ ಎನ್ನದ ಎಂಕುಲು ಪದ ಎಂಕಲೆ ದಾಲ ಐಡಿಯಾ ಎತ್ತುಜಿ ದಾದ ಪತರ್ಕ ಬಹು ಗೊಬ್ಬರ ಕನಕ ಎಂಚಿನ ಬಂದ್ ಎಂಕಲ್ ಅವಲೇ ಪೋದ್ ವಿಚಾರ ಪನ್ ಹಾಕುಲ್ ಪಂಡೇರು ಒಂದು ಪಾಡ್ಲೆ ಒಂದು ಲಾಯ್ಕ ಹಾಪುನ್ ಬಂದ್ ಅಂಡ್ ಆರ್ ಎಂಕಲ್ ನ ಮಸ್ತ್ ಗುರ್ತದಾರ್ ಸೊ ಅಂಚಾರ್ ನಮಿತ್ ಬಿಲಿಯು ದೀದ್ ಪತ ಇದ ತುಕ ದ ಬನ್ನಿ ಸ್ವಲ್ಪ ಗೊಬ್ಬರ ಪಾಡು ಬಂತೀರ ಮಣ್ಣು ಪಾಡೋಡತ್ತ ಅಡೇಗೆ ಓಪನ್ ಮಲ್ದಿನ ಮಣ್ಣನ್ನು ಅಡೇಗೆ ಕ್ಲೋಸ್ ಮಲ್ತು ಬಿಡು ಕೊಟ್ರೆಡತ್ತು ಕೈಟೆ ಯಾನ್ ಕೈಟತ್ತ ಓಪನ್ ಮಲ್ತೀನಿ ಕೊಟ್ರೆಡಿ ಮಲ್ತಾಡ ಇತ್ತೆ ಯಾರ್ನ ಟರ್ನ್ ಯಾನ ಗೊಬ್ಬರ ಪಾಡ್ದೆ ಲಂಚದ ಕಡೆ ತಬೇಲೆ ಅಣ್ಣ ಜಾಗ್ರತವ ನಿಂಗತ್ತು ಚಪ್ಪರ ಒಪ್ಪು ಅದ್ರ ಕುಂಡೆ ಫುಲ್ ಆಯ್ತು ಬ್ಲಡ್ ಇನ್ನು ಕೂಡ ಅದು ಯಾವ್ದ್ರ ಕುಂಡೆ ಸೊಳ್ಳೆದ್ದು ಅಂತಿದೆ ಫೈನಲಿ ಅಂಡ್ಗೆ ಅಯ್ಯೋ ಎನ್ನೋ ಕೈ ಪೂಂಡಿ ಸಕ್ಸಸ್ ಬಸಲೆ ತೋಪದ್ಲ ಅಂಡ್ ಬಸಲೆ ತೋಪದ ಅಂಡ್ ಒಂಜಾದ್ ರಡ್ನೇತಾದ ಫ್ರೆಂಡ್ಸ್ ನಗುಲ್ ಕೇಳಿರ್ತಾರೆ ಬಸಲೆ ದಾದಾತನ್ ಬಂದ್ ಬಸಲೆ ತುಲೆ ಎಡ್ಡೆ ಆತಂಡೆ ಅವಲ ತೂಯಾರು ಥರ್ಡ್ ಆದ್ ನನ್ನ ಬಾಕಿ ಇಪ್ಪುನು ಎನ್ನ ಒಂಜಿ ಲಂಚದ ಬೇಲೆ ಫೋರ್ತ್ ಆದ್ ನಾನು ಒಂಜಿ 15 ದಿನ ಕಾತಂಡ ಯಾವ್ ಒಕ್ಕೈಟ್ ಏತ್ ಬಸಲೆ ಪಾರ್ದನ 1 2 3 4 5 6 7 8 9 10 11 ಬಸಲೆ ಪಾರ್ದನ್ 11 ಬಸಲೆಡ್ ಪೂರಲ್ಲ ಬದುಕೊಡು ಬೊಕ ಮಸ್ತ್ ಬಸಲೆ ಮಸ್ತ್ ಎನ್ನ ಲೆಕ್ಕ ಮಸ್ತ್ ಅಂಕುಲ್ ಇನಿ ಮುಟ ತಿಂತುಜ ಎನ್ನ ಲೆಕ್ಕ ಮಸ್ತ್ ಇಷ್ಟ ತಿನ್ನಕುಲು ಎರ್ಲ ಬತ್ತರಡ ಎಂಕುಲ್ ಮಸ್ತ್ ಪ್ರೀತಿ ಇಡ್ಕೊರ್ಪ ಬಸಲೆ ತಿನ್ರಿ ಕಟ್ಟಿಗೆ 20 ರೂಪಾಯಿ ಉಂಬೆ ಒಂಜಿ ರಡ್ಡು ಕಟ್ಟು ಬಸಲೇನೆ ಉಂಬೆ ಕೊರ್ಕ ಉಂಬೆ ಅವಳು ಮಂಗ್ಳಾರ ಪಡುಬಿದ್ರೆಡು ಮಾರ್ಕೆಟ್ ಆತ ಸಂತೆ ಆತ ಅವಾಗ ಕಟ್ಟಿಗಿರುವ ಜಾಲಿ ಆಯ್ ಬಾತ್ರ ಇಂಚ ಪನೋಡಾಯಿ ವೆಜಿಟೇರಿಯನ್ ಬಸಲೆ ಅಂಚ ಪನೋಡು ವೆಜಿಟೇರಿಯನ್ ಬಸಲೆ ಕಟ್ಟಗಿರುವ ಒಳ್ಳೆ ಎಡ್ಡೆ ಸೇಲ್ ಹಾಕೊಂಡು ಪ್ಯಾಕಪ್
ಮಡಲ್ ಉಂಡತ್ತ ಮಡಲೇರು ಆರ್ಯ ಬತ್ ಪಾಡುವೆನಾ ಅಂದ ಈರು ಪಾಡ್ಲೆ ಅಂದ್ ಯಾನ್ ಪಾಡುವೆ ಆ ಮಲ್ತು ಕುಲ್ಲಿ ಪೂರಲ ಯಾನೆ ಮಲ್ಪ ಏತ್ ಪಾಪ ಏನೊಂಜಿ ಏತ್ ಬೆನ್ ಪವನು ಶೇ ಲಂಚ ಪಾಡುವೆ ಪಾಡಿ ಅವಾಯ್ಚಿ ಅಂಚಾಯ್ಚಿ ಗೆಪೋ ಬಿಡ ನಾನು ಸ್ಟ್ರೀಟ್ ಲೈಟ್ ಒಂದು ಹಾಕಿ ಆರನೇ ಕೆಲಸ ಬಂದಂಡು ನನ್ನ ಎನ್ನ ಕೆಲಸ ಉಂಡು ಎನ್ನ ಕೆಲಸ ಅದ ಕೆಲಸ ನಿನ್ನ ಈರೇ ಪಂಚರತ್ತ ಈರ್ನ ಒಂಜಿ ಕೋರಿಕೆ ಉಂಡತ್ತ ಕೋರಿಕೆನ ಪಾತಿರಾಟ ಪಾಡ್ರಂಡು ಕೋರಿಕೆತ್ತು ಲಂಚ ಇರ್ನ ಡಿಮ್ಯಾಂಡ್ ಉಂಡತ್ತೆ ಯಾನ್ ಮಲ್ಲ ಲಂಚ ಕೋರಿ ಇರಿಗೆ ಫಸ್ಟ್ ಜೈಲಿಗೆ ಪಾಡುದು ಜೈಲಿಗೆ ಏರ್ಲ ಪೊಲೀಸ್ ತಕೊಲ್ ವಿನಿ ಇಲ್ಲ ಆಗುತ್ತು ಎರಡ ಗ್ಯಾರಂಟಿ ಜೈಲು ಪಾಡಿರ್ ಅಂದ್ರೆ ಜೈಲು ಪಾಡ್ರೆ ನಮ್ಮ ಅಡ್ರೆಸ್ ಗೊತ್ತಿಜ್ಜತ ನಮ್ಮ ಓಲಿಪ್ಪನ್ ಬಂದೆ ಪೊಲೀಸ್ಗಳಿಗೆ ಎಂಚಲ ಮಲ್ತೊಲಿ ಎಂಚಲ ಮಲ್ತದು ಅಡ್ರೆಸ್ ಫೈಂಡ್ ಔಟ್ ಮಲ್ತೊಲಿ ಸರಿ ಇತ್ತೆ ನಾ ಕೆಲಸ ಸ್ಟಾರ್ಟ್ ಮಲ್ಪುವೆ ಬೊಕ್ಕ ತಿಕ್ಕುವೆ ಬಾಯ್ ಬಾಯ್ ದಾದಾ ಲಾಗ ಲಾಗ ಅಂದ ಲಾಗ್ ಮಲ್ಪುನ ಅಂದ ಲಾಗ್ ಮಲ್ಪುನು ದೇ ಗಂಟೆ ಏಲಾಂಡ್ ಮಾರೆ ನಲ್ಲ ಈತೆ ಆಯ್ನ ಅಜೆತದ್ ನನ್ನ ಆತುಂಡು ಏತು ಲಾಯ್ಕೊಂಡು ಏತು ಶೋಕುಂಡು ಗೋಬಿ ಆಯ್ತ ಉಳ್ಳಾಯ್ತು ಗ್ರೀನ್ ಗ್ರೀನ್ ತೋಜೊಂದುಂಡ ಈ ಅಕಲೆ ತಿನ್ರೆ ಅನ್ಪಿನ ಯಾವೇನು ಗ್ರೀನ್ ಗ್ರೀನ್ ತೋಪಾದ್ ಏತು ಗೊತ್ತೇ ಆಪುಜಿ ಉಲೈ ಪುನ ಗೋಬಿ ಆಂಡೆ ಲಂಚಗೆ ಲಂಚ ಗಂಟೆ ಪತ್ತ ಅಂಡ್ ಇತ್ತೆ ಆಂಡ್ ರೆಡಿ ಆಂಡ್ ಏರು ಮಲ್ತಿನ ಯಾನ್ ಅಂಡ್ ಅಂಡ್ ಈ ಲಾಸ್ಟಿಗ್ ಹೆಲ್ಪ್ ಬೋರ್ಡ ಲಾಸ್ಟಿಗ್ ಸುರುಕು ಏರ್ ಮಲ್ಪೇರ್ ಬಂಪಿನ ವಿಷಯ ಆಯ್ತು ಲಾಸ್ಟ್ ಕೊತ್ತಂಬರಿ ತಪ್ಪು ಏರ್ ಬಾಡ್ವೇರ್ ಬಂಪಿನೇ ವಿಷಯ ಅಂದ್ ವಿನಿಶೋಲ್ಲಿ ವಿನಿಶಿಗೆ ಗೋಬಿ ಆಪುಜಿಗೆ ಐ ಕಾಯದಾದ ಪಂಡ ಆಯ್ ತಿನ್ಕುಜೆ ಮಿಕ್ಸ್ ಮಾಡ್ತೀನ ತಿನ್ ಪೂಜ ಹೋದ ತೋಪ ಹೋಗೆ ವಿನಿಶ್ ಇದಾದ ತಿನ್ನಂತುಲ್ಲ ಗೋಬಿ ಮಂಚೂರಿ ಬ್ರೆಡ್ ಪಕೋಡ ಯಾನ್ ಮಲ್ತಿನ ಹತ್ತು ಬೊಕ್ಕ ಬಿಸಿ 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 ಯಮ್ಮಿ ಆಯ್ನ ಗೋಬಿ ರೆಡಿ ಆಯ್ತು ಅಂದ್ ಈರಂತೂ ಹತ್ತು ಮಲ್ತಿನ ನಂಬರ್ ಡಿಸ್ಕ್ರಿಪ್ಷನ್ ಬಾರ್ಡ ಗೋಬಿ ಮಲ್ಪರೆತ್ತಂಡ ಜನ ಬೋಡ ಬಂದ್ರೆ ಈತ್ ಪೊಳ್ತು ಕೊಡ್ತಲ್ಲ ಈತ್ ಪೊಡ್ತು ಬೆವರು ಸುರ್ಸಿ ಗೋಬಿ ಮಲ್ತಿನ ಯಾನ ಹಾ ಚೂರು ಬಿಲ್ಡಪ್ ಗೆ ತೊಂದ್ರೆ ಬೈದೇರು ಓಲಾಂಡ್ಲ ಈ ಲೆಕ್ಕ ಇಪ್ಪ ತುಲೆ ಎಂಕಲ್ಲ ದೆಂಚ ಬಂದ ಕಾಸು ದಪುರ ವಹಿವಾಟಿಚ್
ಎಂಕಲ್ನ ಏನ ಬೇಡ ತುಳಿ ಯಾನ್ ಖಾಲಿ ಎಕ್ಕಡ ಮಲ್ತೀನಿ 8 ಗಂಟೆ ಜಾಸ್ತಿ ಬಣ 1 ಗಂಟೆ ಬೇರೆ ಪಾಪ 1 ಗಂಟೆ ಬೇಲೆಗ್ ಆಗ 3 ಗಂಟೆ ಹಿಡಿದು ಇಚ್ಚಿ ಪಂಕ ಬಿಡೋದು ಎಂಚ ಸೊ ಟೇಸ್ಟ್ ಮಾಡಿದ್ರು ಬಾರಿ ಬೊಂಬಾಟ ಆಗ್ತಂಡು ಸೊ ನಮ್ಮ ಇನ್ನಿತ ತೋಟದ ಬೇಲೆಲ್ಲ ಉಂಟು ಸೊ ಬೇಲೆಗೆ ತಕ್ಕ ಲಂಚಲ ತಿಕ್ಕೊಂಡು ಸೊ ಅಡೆ ಇನ್ನಿತ ಬೇಲೆ ಎಲ್ಲ ಮುಗಿ ಇದಾಗಂತ ಎಂಟು ಮಸ್ತ್ ಖುಷಿ ಆಯ್ತು ಹಾ ಸೊ ನಮ್ಮ ಇನ್ನಿತ ಬೇಲೆಲ್ಲ ಮುಗಿಂಡು ಸೊ ನನ್ನ ನಿಕುಲ್ಲ ಜೆಪ್ಪುಲೆ ಗಂಟೆ ಪತ್ತರ ಅಂಡು ನನ್ನ ಎಂಕುಲ ತಿಂದು ಜೆಪ್ಪುವ ಸೊ ಎಂಕಲ್ ನೊಟ್ಟಿಗೂ ಇದು ದಿನ ಸಪೋರ್ಟ್ ಮಾಡ್ತಿನೇಕ್ ಮಸ್ತ್ ಅಭಿನಂದನೆಗಳು ಬೊಕ್ಕ ಏನು ಪಂಡ ಅವು ಲಾಸ್ಟ್ ಯಾನ್ಲ ಮೊಲ್ಲ ಒಂಜಿ ಎನ್ನ ಅಮ್ಮಗ ಒಂಜಿ ಕಮೆಂಟ್ ಬೈದಿನ ರಿವೀಲ್ ಮಂದಿದ್ದದೆ ಸೊ ಮಾತೇರ್ನಲ ಕಮೆಂಟ್ ತೂದು ಮಸ್ತ್ ಖುಷಿ ಅಂಡ್ ಸೊ ಐಕ್ ಎಂಕುಲು ಯಾಪಲ ನಿಕಲೆ ಪೂರ ಚಿರಋಣಿ ಆದಿಪ್ಪುವ ಸೊ ಇಂಚೆನೆ ಸಪೋರ್ಟ್ ಮಲ್ತಂದಿಪ್ಪುಲೆ ಸೊ ಇಂಚೆನೆ ಸಬ್ಸ್ಕ್ರೈಬ್ ಆದಿನಂತೂ ಮದ ಕೊರ್ಚಿ ಸೊ ಸಬ್ಸ್ಕ್ರೈಬ್ ಆಲೆ ನನಾದ ಎಡೆ ಕಂಟೆಂಟ್ ಎಂಕಲ ಚಾನಲ್ ಬರೋದಿಪ್ಪುಡು ವಾಚ್ ಮಲ್ತಂದಿಪ್ಪುಲೆ ಬಾಯ್ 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 ಅಂತ ರಾಮ್ ರಾಮ್